Hi guys, welcome back to my YouTube channel. Incholar ಮಾತೆರೆಗ್ಲ ಬೊಲ್ಪುದ ಎಡ್ಡೆಪ್ಪಲು ಇನಿ ಕಾಂಡನೆ ಬ್ಲಾಗ್ ಸ್ಟಾರ್ಟ್ ಮಲ್ದೆ. ನಮಗಿತ್ತ ಎಕ್ಸಾಮ್ದ ರಜೆ ಸೆಮ್ಮದ ಎಕ್ಸಾಮ್ ಅವನುಂಡು ಡಿಗ್ರಿದಕ್ಲೆಗ್ ಕೆಲವೆಲ್ಲ ಎಕ್ಸಾಮ್ ಸ್ಟಾರ್ಟ್ ಆತುಂಡು ಆಲ್ರೆಡಿ ಎಂಕ್ಲೆಗ್ 9ಗೆ ಸ್ಟಾರ್ಟ್ ಜಿತ್ತೆ ಹಾಲಿಡೇಸ್ ಇಲ್ಲಲ್ಲ ಅಂಚೆನೆ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುವ ಅಂದ್ ಮಲ್ತೀನಿ. ಕಂಟೆಂಟ್ ದಾಲೆಜ್ಜಿ ಕಂಟೆಂಟ್ ದಾದ ಪಂಡ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತೇರು ಒಂಜಿ ಮೇಕಪ್ ವೀಡಿಯೋ ಮನ್ಪುಲೆಂದು ನಂಚಿನ ಮೇಕಪ್ ದಾಲ ಮಲ್ಪುಜಿ ಆಂಡಲ ಅವು ಪಂಡ ಏರ ನಂಬುಜೇರು ದಯಪಂಡ ಪೊಂಜೋಕುಲು ಪಂದಕ ಆಲ್ಮೋಸ್ಟ್ ಮಾತೆಲ್ಲ ಮೇಕಪ್ ಮನ್ಪೇರು ಪಂಡ ಪನ್ಪೇರೆ ಮೇಕಪ್ ಮಲ್ಪುಜೇರಿಂದಾಲಜ್ಜಿ ಅಂಚ ಯಾನ್ಲ ಒಂಚೂರು ಮೇಕಪ್ ಮನ್ಪೆ ಅಂಟ್ ಪನ್ಪಿಲಕದಾಲಜ್ಜಿ ಅಂಡ ಅವೇನೆ ನಿಕ್ಲೆಗ್ ಒಂಜಿ ತೋಜ್ಪಾಗ ಅಂದು ಬೊಕ್ಕ ನಮ್ಮ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತೇರು ನಮ್ಮ ಚಾನಲ್ದ ನಲ್ಲಾತ್ ಒನ್ಕೆ ಆವಡು ಬೇಗ ಅಂಚ ನನ್ನ ವೀಡಿಯೋಸ್ ಪಾಡೊಂದುಪ್ಪೆ ಮಾದ ಚಾನಲ್ಗ್ಲ ಹೊಸ ಚಾನಲ್ ಸ್ಟಾರ್ಟ್ ಆಯ್ನಕ್ಲು ಸ್ವಂತ ಬೇಗ ಸಬ್ಸ್ಕ್ರೈಬರ್ ಆಪೇರು ನಮಕ್ ಚಾನಲ್ ನಮ್ಮಲ್ಲ ಪೊಸತ್ತೆ ಆಂಡಲ ಇದು ಪೂರ್ತಿ ಆವಡಿತ್ತು ಆತಜಿ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್. ಕಾಂಡೆನೆ ಚಳಿ ಇತ್ತೆ ಜೋರುಂಡು ಚಳಿ ಬೊಕ್ಕ ನನಗೆ ಬೇಲೆ ಉಂಡು ಸುಮಾರು ಬೇಲೆ ಮತ್ತು ಆಯಿ ಬೊಕ್ಕ ಸ್ಟಾರ್ಟ್ ಮನ್ಪುನು ವೀಡಿಯೋ ಮಲ್ಪರೆ ಮೇಕಪ್ದ ದಾದ ಅಂಚದಾಲಜ್ಜಿ ಜಸ್ಟ್ ಎಂಚ ರೆಡಿ ಆಪೆಂದ ಆತಿ ಬೆತ್ತದಾಲ ಜಾಸ್ತಿ ಮೇಕಪ್ದ ಐಟಮ್ ಪುರ ದಾಲ ಎಂಡ ಇಜ್ಜಿ ಖಾಲಿ ಇತ್ತಿನ ಐಟೆ ಎಂಚ ಮಲ್ಪುನು ಅಂತ ತೋಜ್ಪಾಗ ಇಂಕಿತ್ತೆ ಕುಂಟರ್ದೆರಂಡು ಒಂಜಿ ಪಲ್ನಾಕ ಮುರಾಣಿ ಇಂಕೊಂಜಿ ಶೋ ಇತ್ತನು ಶೋತ ಇಟ್ಟ ಡ್ರೆಸ್ ಸುಮಾರುಂಡು ಅಯ್ನ ಅರ್ಧೋಡಿತ್ತೆ ಬೊಕ್ಕ ನಿಕ್ಲೆಗೆ ಅನ್ಮುರನಿ ಒಂಜಿ ಕ್ವಶನ್ ಕೇಳಲೆ ಪಂದ್ ಪಾರ್ದಿತ್ತೆ ಏನಲ್ಲ ಕ್ವಶನ್ ಬೈದಿಜಿ ಇಟ್ ಕ್ವಶನ್ ಕೇಳಲೆ ಇಂಗೆ ನೆಕ್ಸ್ಟ್ ಒಂಜಿ ಕಂಟೆಂಟ್ ತಿಕ್ಕೊಂಡು ಒಂಜಿ ವೀಡಿಯೋ ಮಲ್ಪರೆ ಅಯ್ನತ್ ನಿಕ್ಲೆ ದಾದ ಕ್ವಶನ್ಸ್ ನಾನು ಕೇಳಲೆ ಬೊಕ್ಕ ಎನ್ನ ಲೈಫ್ದ ಸ್ಟೈಲ್ ಐತ ಬಗ್ಗೆ ಪಂಡಲ್ಲ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಲೈಫ್ದ ಬಗ್ಗೆ ಬೊಕ್ಕ ಎಂದ ಆಲಮಂತಂದುರ್ಲೆ ಅಂದ ಎಂಥದ್ದು ಆಲೆ ಪನ್ಪುಜಿ ಪೂರ ನಿಕ್ಲಿನ ಕ್ವಶನ್ ಕೇಣಿ ಬೊಕ್ಕ ನಿನ್ನ ಲೈಫ್ ಸ್ಟೋರಿ ಬೊಕ್ಕ ಪನ್ಪೆ ಅಂಚ ಆಯ್ನತ್ತು ನಿಕ್ಲ ಕ್ವಶನ್ಸ್ ಇತ್ರ ಮತ್ತು ಕೇಳಲೆ ಈಗ ಆನ್ಸರ್ ಕೊರ್ಪೆ ಮಾತೆಕ್ಲ ಅಂಚಿತ್ತೆ ನನ್ನ ಕುಂಟರ್ದು ಒಂಚೂರು ಬೇಲೆ ಉಂಡಿಲ್ಲದ ಬೇಲೆ ಆದ ಬೊಕ್ಕ ಸ್ಟಾರ್ಟ್ ಮನ್ಪುಕ ನಾನು ಕುಂಟಾಡ್ದು ಮಾತಾಂಡು ತೂಲಿ ಅಂದೆ ಕುಂಟಾಡ್ದು ಪೂರ ಅಂಡ್ ನನ್ನ ಮೇಕಪ್ದ ಐಟಮ್ ಓಲ್ ಮಾತ ಉಂಡು ನಿಂಗೆ ಗೊತ್ತುಜಿ ಪಂಡ ಮುರಣಿ ಶೋ ಇತ್ತಿನ ಅದಕ್ಕೆಲ್ಲ ವಂಚಿಂಚ ಆತನು ಅಂಚ ಪೂರ ಉಂಡ ಇಜ್ಜ ಗೊತ್ತುಜಿ ಪಿದ ಮನ್ಪರೆ ತೆಪ್ಪಿದಾಡ್ದೆ ಏತ್ ಐಟಮ್ ಉಂಡು ಇಜ್ಜಿ ನಿಂಗೆ ದಾಲ ಗೊತ್ತುಜಿ ತೂಕ ಒಂಚೂರು ಫ್ರೆಶ್ ಆದ ಮಲ್ಪುಗ ವೀಡಿಯೋ ಅಂದೆ ಹೊಸ ಅಂಗಿ ಪಾಡ್ದು ಒಂಜಿ ವೀಡಿಯೋ ಮಲ್ಪರೆ ಕುಲ್ಲೆ ಮೇಕಪ್ ವೀಡಿಯೋ ಅಂದತ್ತೆ ಆಲ್ಮೋಸ್ಟ್ ಇಂಕ್ ಯಾನ್ ಎಂಚ ರೆಡಿ ಆಪೆ ಅಂತ ಜಸ್ಟ್ ತೋಜ್ಪಾನ್ ಲೊಕ್ಕು ನಿಕ್ಲೆಗ್ ಒಂದು ಉದ್ದೊಂಡು ಗವನ್ ಅಂಗಿ ಪಾಡ್ದು ಕುಲ್ಲೆ ಬೇತೆ ಪೂರ ಸಾರಿ ಪೂರ ತುತ್ತರೆ ಪುಣ್ಣ ಮರ್ಕ ಬಿರ ಏನು ತುತ್ತೋಡು ಉಳ್ಮನ್ಕೊಡು ಈಗ ಒಂದು ಜಸ್ಟ್ ಒಂದು ಗವನ್ ಪಾಡ್ದು ಕುಲ್ಲುಂದೆ ತುಕ್ಕೈತೆ ಸ್ಟಾರ್ಟ್ ಶೋ ಕುಡಿತೆ ಫೇಸ್ ವಾಶ್ ಮಂದು ಬತ್ತೆ ಹಿಮಾಲಯ ಫೇಸ್ ವಾಶ್ ಬರ್ಪನತ್ತೆ ಐಟು ಶೋ ಕೊಡು ಮೇಕಪ್ ವೀಡಿಯೋ ಮಲ್ಪರೆ ಬಿದ್ದಾಡ್ದೆ ಆ್ಯಂಡ್ ಎಕಡೆ ನಿಕ್ಲೆ ಪಂಡಿಲ್ಲಕನೆ ಒಂದು ಎನ್ನ ಮೂರನೇ ಶೋ ಇತ್ತು ನಡೆದತ್ತಲ್ಲ ರೆಡ್ ಐಟಮ್ ಮಂಚಿಂಚ ಆತನು ಮಾಯಿಶ್ಚರೈಸರ್ ಬೊಕ್ಕ ಎಲೋವೆರಾ ಜೆಲ್ ಇಜ್ಜಿ ಅವು ಮಿಸ್ ಆಗ್ತಂಡ ಅಂಡ್ ಇನ್ನೊಂದು ಹೂವು ಬ್ಯಾಗ್ ಉಪ್ಪೋಡು ತಿಕ್ಕಿಜಿ ಎಂಕ್ ಈಗ ಇತ್ತಿನ ಐತೆ ಮಲ್ಪುಗ ಅವು ಮಾತ್ರ ಇದೇ ಪೋನ ಪಾಡುಜಿ ಜಸ್ಟ್ ಅವು ಓಲ ಅಂಚಿನ ಗ್ರ್ಯಾಂಡ್ ಫಂಕ್ಷನ್ ಇತ್ತು ನಾ ಮಾತ್ರ ಪಾಡೋನು ಅಂಚೈತೆ ಮಲ್ಪುಗ ಅಂಚಿತ ಮೇಕಪ್ ಸ್ಟಾರ್ಟ್ ಮಲ್ಪುಗ ಫೇಸ್ ವಾಶ್ ಮಂದು ಬತ್ತೆ ಶೋ ಕೊಡು ಇದಕ್ಕ ಬಂಜಾರಸ್ ತಕ್ಕನ ರೋಸ್ ವಾಟರ್ ಒಂದು 10 ರುಪೀಸ್ ಅದನ್ನ 10-15 ರುಪೀಸ್ ಅದನ್ನ ತಿಕ್ಕೊಂಡು ಒಂದು ಬೋರ್ಡೊಂದಿಜ್ಜಿ ಬಟ್ ನಿಕ್ಲೆ ಮೇಕಪ್ ಶೋಕು ಕುಲ್ಲರ್ಸ್ಕರ ಒಂದು ಬೋರ್ಡ್ ಪಾಡ್ನ ಎಡ್ಡೆ ಅಂಡ್ ಎಂಡ ಮಾಯಿಶ್ಚರೈಸರ್ ಇಜ್ಜದ ಇಂದುಲ ಇಜ್ಜಿ ಬೊಕ್ಕ ಎಲೋವೆರಾ ಜೆಲ್ ಎಲ್ಲ ಇಜ್ಜಿ ನಾನು ಜಸ್ಟ್ ಅಪ್ಲೈ ಮನ್ಪುಗ
ಪಾರ್ದು ನೆಕ್ಸ್ಟ್ ನಿಜವಾದ ಎಲೋವೆರಾ ಜೆಲ್ ಪಾರ್ದೋಡು. ಎಲೋವೆರಾ ಜೆಲ್ ಆಯ್ಬೋಕ ಮಾಯಿಶ್ಚರೈಸರ್ ಪಾರ್ದೋಡು ಆ್ಯಂಡ್ ಅವ್ರು ಅಡ್ಡಲು ಎತ್ತಿಜ್ಜಿ ನಿವಿಯದಕ್ಲ ಮಾಯಿಶ್ಚರೈಸರ್ ಎಡ್ಡೆ ಹಾಕೊಂಡು ಅವು ಒಂದು 80 ರುಪೀಸ್ ಅದನ್ನು ತಿಕ್ಕು 80 40 ರುಪೀಸ್ ಅದನ್ನು ತಿಕ್ಕೊಣಿಕ್ ಉಂಡು. ಬೊಕ್ಕ ಎಲೋವೆರಾ ಜೆಲ್ ಎಲ್ಲ ಅಂಚನೆ ಒಕ್ಕಲ್ನ ಪತಂಜಲಿ ದಕ್ಕಲ್ನ ಇತ್ತಂಡ ಎಡ್ಡೆ ಹಾಪುಂಡು ಆ್ಯಂಡ್ ಅವು ಕಾಸ್ಟ್ಲಿ ಉಂಡು ಆ್ಯಂಡ್ ಹಿಡ್ದು ಕಮ್ಮಿದ ಪಂಡ ಎಲೋವೆರಾ ಜೆಲ್ ತಿಕ್ಕುಂಡು ಯಾನು ಯೂಸ್ ಮಾಡ್ಕೊಂಡು ಪ್ರೊಟೆಕ್ಟ್ ಪುದರಿಂಗ್ ಗೊತ್ತಿಜ್ಜಿ ಅವೇತ್ 60 80 ಅದನ್ನು ಉಂಡೈಕ್ ಎಲೋವೆರಾ ಜೆಲ್ ಅವಲ ಎಡ್ಡೆ ಹಾಪುಂಡು ಎಡ್ಡೆ ಪ್ರೈಸ್ ಅದ ಚೀಪ್ ಪ್ರೈಸ್ಗೆ ಬೆಸ್ಟ್ ಪ್ರಾಡಕ್ಟ್ ಬಂದ್ಲೆ ಅವು. ಬೊಕ್ಕ ನೆಕ್ಸ್ಟ್ ಏನು ಯೂಸ್ ಮಾಡ್ಕೊಂಡು ಲ್ಯಾಕ್ಮೆದಕ್ಲ ಫೌಂಡೇಶನ್ ಒಂದು ಆಲ್ಮೋಸ್ಟ್ ಮಾತೆರೆಗ್ಲ ಪೊಂಜೋಕ್ಲೆ ಗೊತ್ತುಂಡು. ಬೊಕ್ಕ ನಮಕ್ ನಮ್ಮ ಸ್ಕಿನ್ಗೆ ಓ ಸೂಟ್ ಆಪುಂಡು ಅವೆಂದಿತ್ತು ನಮ್ಮ ಸ್ಕಿನ್ಗೆ ಓ ಸೂಟ್ ಆಪುಂಡು ಅವು ಒಂದು ಮೇಕಪ್ ಅಂತ ನಾನು ನೈಟ್ ಲೈಟ್ ಡೇ ಮೇಕಪ್ ಅಂತಂದ್ರೆ ಬೊಕ್ಕ ಒಂದು ಎಂಡ ಓಲ ಬ್ರಷ್ ಬ್ಲೆಂಡರ್ ಅವ್ರ ದಾಲ ಹೆಜ್ಜೆ ಬ್ಲೆಂಡರ್ ದಾಲ ಯೂಸ್ ಮಾಡ್ಬೇಕು. ಫೌಂಡೇಶನ್ ಕರೆಕ್ಟ್ ಇಂದಾಯ್ಬೊಕ್ಕ ಕಾಂಪ್ಯಾಕ್ಟ್ ಯೂಸ್ ಮಾಡ್ಕೊಳ್ಳಿ. ಫೌಂಡೇಶನ್ ಆಯ್ಬೊಕ್ಕ ಕಾಂಪ್ಯಾಕ್ಟ್ ಪೌಡರ್ ಎಂಡ್ ಹೆಜ್ಜಿ ಸೊ ಯಾನಕ್ಕೆ ಪಾಂಡ್ಸ್ ಪೌಡರ್ ಪಾಡ್ನ ಯಾನು ಒಂದು ಡೈಲಿ ಪಿದೈ ಪೋನಾಗ ಖಾಲಿ ಪಾಂಡ್ಸ್ ಪೌಡ್ರ್ ಐಲೈನರ್ ಬೊಕ್ಕ ಲಿಪ್ಸ್ಟಿಕ್ ಆತೆ ಪಾಡ್ನೆ ಬೇತಾಲ ಪಾಡುಜಿ ಬೊಕ್ಕ ಎಕ್ಸ್ಟ್ರಾ ಇತ್ತಂಡ ಹೊರ ಹೊರ ಫೌಂಡೇಶನ್ ಪಾಡೋದು ಪೊಪ್ಪೆ ಆತೆ ಚೂರು ಲೈಟ್ ಹಿಡ್ದೈತೆ ಒಂದಿಲ್ಲ ಫೌಂಡೇಶನ್ ಪಾಡ್ನಿರ್ತತ್ರ ಅವೇ ಉಪ್ಪುಂಡು ಸೊ ಸೈಡ್ ತಿತ್ತೆ ಅವೊಂಚೂರು ಹಿಂಗೆ ತೋಜೊಂದು ಇಜ್ಜಂಡು ಕ್ಯಾಮರಾ ಈಗ ಒಂಚೂರು ಇಂಚ್ ಮಂತೆ ಇತ್ತೇನು ಫೌಂಡೇಶನ್ ಪಾಡ್ದು ಪಾಂಡ್ಸ್ ಪೌಡರ್ ಒಂಚೂರು ಪಾಡಿ ಹಿಂಗದಲ್ಲ ಡಿಫ್ರೆನ್ಸ್ ಗೊತ್ತಾ ಒಂದಿಜ್ಜಿ ನಿಕ್ಲೆ ಗೊತ್ತಾಗ್ಬಿಡ ಗೊತ್ತಿಜ್ಜಿ ಹಿಂಗೆ ಕ್ಯಾಮರಾ ಹಿಡ್ದಲ್ಲ ಡಿಫ್ರೆನ್ಸ್ ಗೊತ್ತಾ ಒಂದಿಜ್ಜಿ. ನೆಕ್ಸ್ಟ್ ನಮ್ಮ ಐಲೈನರ್ನ ಆ್ಯಡ್ ಮಾಡ್ತದ ನಾನು ವಾಟರ್ ಪ್ರೂಫ್ ಐಲೈನರ್ ಪಾಡ್ನು ಬೇತೆ ಐಲೈನರ್ ಪಾಡ್ನ ಕಾಪಿಸಿ ಎಲ್ಲಿಯ ಮಿರರ್ ಉಂಡೆ ಹಿಂಗೆ ತೂ ದಾಪುಜಿ ನೆಟ್ಟು ಪಾಡುವೆ. ಮಸ್ಕಾರ ಇತ್ತಿಂದ ಎಡ್ಡೆ ತುಲೆ ಪಾದಾಂಡು ಬೊಕ್ಕ ನೆಕ್ಸ್ಟ್ ಐಲೈನರ್ ಪಾಡ್ದ ಇರ್ಬೇಕು. ಆಲ್ಮೋಸ್ಟ್ ಲಿಪ್ಸ್ಟಿಕ್ ಪಾಡೋಡು ಲಿಪ್ಸ್ಟಿಕ್ ಮೊದಲೇ ನಾನು ಸ್ಟಿಕ್ಕರ್ ದೀಪೆ ಆಯ್ತು ಲಿಪ್ಸ್ಟಿಕ್ ಪಾಡ್ಗ ಅಂದು ನಾನು ಲಿಪ್ಸ್ಟಿಕ್ ಮೀಶೋ ಇರ್ತದೆ ಕೋಂಬೋದ ಮ್ಯಾಟ್ ದಕ್ಕಲ ಎಡ್ಡೆ ಉಂಡು ತೊಂದರೆ ಹೆಚ್ಚಿ ಯೂಸ್ ಮನ್ಪೊಲಿ ಎನ್ಕ್ ಎಂದು ಶೇಡ್ ಪಂಡ ಮಸ್ತ್ ಇಷ್ಟ ಅಂತೆ ಮೆರೂನ್ ಟೈಪ್ ಬರ್ಪುಂಡು ಒಂಚೂರು ಶೋಕ್ ತೋಜುಂಡು ಒಂದು ಲಿಕ್ವಿಡ್ ಲಿಪ್ಸ್ಟಿಕ್ ಪಾಡಿ ನನ್ನ ಒಂಜಿ ಉಪಂಡ ತರೆ ಕಟ್ಟೋಡು
ದೇನ ತರೆಗಟ್ಟು ದಾಂಡ ಈತೇನ ಏನು ಪಿದೆ ಪೋಂಡಲ್ಲ ಈತೆ ಕಟ್ಟನು ಜಾಸ್ತಿ ತರೆತ ಬಗ್ಗೆ ಫ್ಯಾಷನ್ ಅಂತ ಪೋಪುಜಿ ಅದು ಪಡೆ ಇದೊಂದು ಇಯರಿಂಗ್ ಪಾಡಿಗ ಶೋಕುದ ಅಪ್ಪ ಒಂಚೂರು ಗ್ರ್ಯಾಂಡ್ ಲುಕ್ ತೋಜು ಇಯರಿಂಗ್ ಕಲೆಕ್ಷನ್ ನಮ್ಮೂರನ್ನು ವೀಡಿಯೋ ತೋದುಪ್ಪರ್ ನಿಕಲು ನಾನು ಪಾರ್ದಿತ್ತೆ ನಾನು ನೆಕ್ಸ್ಟ್ ಓ ಮ್ಯಾಚ್ ಆಪ್ ಗೊತ್ತುಜಿ ಕಿಬಿತೆಲ್ಲ ಪಾಡಿಯೇ ಫೈನಲಿ ಎನ್ನ ಲುಕ್ ಇಂಚೊಂಡುತ್ತಲೆ ಎಂಚ ತೋಜುವೆ ಒಂದು ಕಮೆಂಟ್ ಬಾಕ್ಸ್ ಪನ್ಲೆ ಯಾನಿಂಚ ಫಂಕ್ಷನ್ ಪೂರೈತನ ಜಾಸ್ತಿ ಈತೆ ಸಿಂಪಲ್ ಆದ ರೆಡಿ ಆಪುಂದಲ್ಲ ಅಂಚಿನ ಮೇಕಪ್ ವೀಡಿಯೋ ನಿಖಲ್ಕೆ ಏನ್ಲಕ್ಕ ದಾಲೆಜ್ಜಿ ಬ್ಲಷ್ ಆದ ಅಂಚಿನ ಮತ್ತು ದಾಲೆಜ್ಜಿ ನಾರ್ಮಲ್ ಅದು ಇಂಚ ರೆಡಿ ಆಪೇರ ಅಂಚನೆ ರೆಡಿ ಆತೆ ಎಂಚ ತೋಜು ಅಂತ ಕಮೆಂಟ್ ಮನ್ಪನ್ಲೆ ಎಂಕ್ ಏನು ಎಣ್ಣೆ ಹಿಡ್ದು ಎಡ್ಡೆ ಅಂತಿನ ಪ್ರೊಫೆಷ್ನಲ್ ಮೇಕಪ್ ಮಲ್ಪುನಕ ಉಪ್ಪೇರು ಏನು ಅಕ್ಲನಾತ್ ಮಲ್ಲ ಮೇಕಪ್ ಮಲ್ಪುನಾತ್ ದಾಲೆಜ್ಜಿ ಅನ್ನೊಂದು ಜಸ್ಟ್ ಕೇನ್ನಿಗೆ ಅಂಚ ರೆಡಿ ಆಪೇರು ನಿಕ್ಲೆದ್ರು ಬ್ಲಷ್ ಪೈನಿ ಫೈನಲ್ ಅದೊಂದು ಇಲ್ಲಿಯ ಬ್ಲಾಗ್ ಏನಕ್ಕೆ ಏನು ಮನ್ಪೆ ನನ್ನ ಗಿಡ ನನ್ನತ್ತಕ್ಕೆ ಏನೊಂದು ಅದ ಪಂಡ ನನ್ನ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಆಯ್ನತ್ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಬೊಕ್ಕ ಆಲ್ ಮಸ್ತ್ ಸಪೋರ್ಟ್ ಬೋಡ್ ನಿಕಲ್ನ ಆತಕ್ಕೇನು ಸಬ್ಸ್ಕ್ರೈಬ್ ಆವಡು ಆಯ್ತಂತ 1K ಆವಡು ನನ್ನ ಆತ ನಿಕ್ಲ ಸಪೋರ್ಟ್ ಎಂಚನೆ ಪಡ ಆಯ್ನತ್ತ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಅದರ ಕಂಟೆಂಟ್ ಇತ್ತು ಪನ್ಲೆ ಬೊಕ್ಕ ಕ್ವಶನ್ಸ್ಗೆ ಏನಾರು ಪಂತೆ ಕ್ವಶನ್ಸ್ಗೆ ಏನೇ ನೆಕ್ಸ್ಟ್ ನೆಟ್ ಈ ಔಟ್ಫಿಟ್ ಇಡ್ದಲ್ಲ ಶಾರ್ಟ್ಸ್ ಮಲ್ತೇಡ ಪಂಡ ರೀಲ್ಸ್ ದಾಲ ಮಲ್ತೇಡ ಪಾಡುವೆ ಬೊಕ್ಕ ನಮ್ಮ ಇನ್ಸ್ಟಾಗ್ರಾಮ್ ಅಕೌಂಟ್ಲ ಫಾಲೋ ಮನ್ಪುಲಿ ಓಕೆ ಬಾಯ್.